ಕಿನ್ನಿದೊಟ್ಟಿಗೆ ಪೋಪುಂಡು. ಕೆಂಪುದವ ಈ ಕಿನ್ನಿದ, ಕಪ್ಪುದವ ಆ ಕಿನ್ನಿದ. ನಮ್ಮ ಸುಂಡು ತೂ ಅಂದೆ ಮಾತಿಲ್ಲ. ಹಾಯ್ ಅಕ್ಕ, ಇದು ಸೋಕುಲ್ಲಾರ. ದಿನ ಮಾತಿರಗ್ಲ ಇನಿ ತುಲೆ ಬೇಗ ಲಕ್ಕದಲ್ಲ, ಹನಿಲ ಬೇಗ ಲಕ್ಕದಲ್ಲ. ಇತ್ತೆ ಕುಡ ಜೈದಿ ಮೇಲ್ದಿಲಿ ಇನಿ ಮದ್ರೆ ಹೆಂಗೆ ಪೇಡ ಕೊಂಚ ಬೇಗ ಬೇಗ ಎಚ್ಚರ ಆತು. ಮಾತಿರೆಗೆ ಪೋಪುನ ಕಷ್ಟ, ಬೇಗ ಎಚ್ಚರ. ಓಕೆಪ್ಪ, ಇತ್ತೇನತ್ತು ಬಯ್ಯಾಗ. ಇತ್ತೋಡೆ ಪಿದಾಡುನು. ಓ ಹನಿ, ಹನಿ ಲಕ್ಕಲ ಕೃಷ್ಣ. ಆ ಲಕ್ಕದು ಜೆತ್ತೀನಿ ಕೂಡ. ಹನಿ ಲಕ್ಕ ಪಜಪುರ ಮಡಿಪಾನಿ ಬೇಗ. ನೀ ಟೊಮೆಟೊ ಬಾತ್ ಮಲ್ತೆ. ಟೊಮೆಟೊ ಬಾತ್ ಮಲ್ಪನೆ ಮಸ್ತ್ ದಿನ ಅಂಡು. ಲಾಯ್ಕ್ ಆಪುಂಡು ತಿಂದ್ರೆ. ಟೇಸ್ಟಿ ಆದಿಪ್ಪುಂಡು ಟೊಮೆಟೊ ಬಾತ್. ನೆಕ್ಸ್ಟ್ ಶೇರ್ ಮಾಡ್ತೆ. ಸಿಂಪಲ್ ಆಂಡಲ ಟೇಸ್ಟಿ ಆದ್ ಬಾರಿ ಲೈಕ್. ಮಾತೆರ್ಲ ತಿಂಡಿ ಸಾಪುರ ಆವೊಂದುಂಡು. ಓ ಅಪ್ಪೆ, ಲಕ್ ಕುಡ ಜೆತ್, ಲಕ್ಕದು ಕುಡ ಜೆತ್ತೀನಿ ಪಪ್ಪಾಡ ಪನ್ಪೆ ಅವ. ಇನಿ ಎನ್ನೊಟ್ಟಿಗೂ ಬೈದೆ ಕೃಷ್ಣಕ್ಕೆ ಪೆತ್ತಾಗ ಪುಂಡುದಿಯರ. ಕೃಷ್ಣೆಲ್ಲ ಬೈದೆ ಅತ್ತ ಕೃಷ್ಣ. ಡಂಕ್ ಡಕ್ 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 ಡಂಕ್ ಡಕ್ ಡಂಕ್. ಎಂಚ ಕೃಷ್ಣ? ಹ್ಮ್, ಪೋ, ಪೆತ್ತಾಗ ನೀರ್ದಿಲ್ಲ ಪೋ. ಆಯ್ತೆ ಬೈಯಾಗ ಉಜಿ ಬುಕ್ಕದ ಒಂದು ಹತ್ತುಂಡು ಅಟದಿವಡ. ಅನಿ ದೊಡ್ಡ ರಸ್ಕು ಕೊರು. ನಿಮ್ಮ ಮಾಮಿ ಬೇಗ ಮೀಪಾಯಿನ ಎಂಕ್ಲೆ ಮೆಹಂದಿಗೆ ಪಾಯರುಂಡಂತ ಅಂಚ. ಅದು ಇನಿ ಎಂಕ್ಲ ಇಲ್ಲ ಯೋಗಿ ತಕ್ಕಾಗ ಬುಡ್ದು ಕೊರೊಂದಿಲ್ಲ. ಅದೇ ನನ್ನ ಲಡ್ಡು ಮೂಜಿ ದಿನ, ನನ್ನ ಮೂಜಿ ದಿನ ಯೋಗಿ ತಕ್ಕಾಗ ಎಡ್ಡೆ ಇಜ್ಜ ಅನ್ನದ. ನನ್ನ ಮೂಜಿ ದಿನ ಯೋಗಿ ತಕ್ಕ. ನನ್ನ ಮಾತೆಲ್ಲ ಬರ್ಪನಾಕ್ಲಿ ಬಲೆ ಯೋಗಿ ತಕ್ಕ ಇಪ್ಪುರಿ. ಅಂಚ ಬೇಗ ಮಾಮಿ ಮೀಪಾಯಿನ ಇದನ್ನ ಏಪಲ್ಲ ಪೈಯಾಗ ಮೀಪವನು. నాకు ಮೆಹಂದಿಗೆ ಪಾರುಂಡ ಅನ್ಸದ್ ಬೇಗ ಮೀಪಾಯಿನ. ಮೀಪಾದು ಚಾಪುರ ಬೇಗ ಬೇಗ ಮಲ್ತೀನಿ. ಹನಿನ ಮೀದ ಅಂಡು ಎನ್ನ ಮೀಯೋಡು ಕೃಷ್ಣನ ಮೀದ ಅವಡತ್ತೆ. ರಪ್ಪ ರಪ್ಪ ಪಿದಳು ಜನ ಲೇಟ್ ಅಂಡಿತ್ತೇನೆ. ಅಜ್ಜಮ್ಮ, ಟೀ ಕೊಡ್ಲಾ? ಹ್ಮ್, ಅಜ್ಜಿಗೆ ಟೀ ಅಲ್ಲ ಮೀದ ಅಂಡು ಟೀ. ಅದೇ ಎಂಚಿನ ಮನ್ಪುನದೇ ಅವ ಆತ ಎಂಚಿನವು ಎಂಚಿನ ಚೂರು ಬಲ್ಡ ಕೊರ್ನಂಡತ್ತ ತುಕ. ಅವು ಚೂರು ಚೂರು ಮುಟ್ಟವನಂದ್ರೆ ಈತ ಖಾಲಿ ಮಾಡ್ತಾನೆ ಅವು. ನೈಲ್ ಪಾಲಿಶ್ ದೆಪ್ಪುನದು ಈತ ಖಾಲಿ ಅಂಡು. ಅಮ್ಮ, ಮುರಣಿ ಅರ್ಧ ಖಾಲಿ ಆಯ್ತು. ಆ ಒರ್ರ ಮುಟ್ಟಾಂಡೆ ಉಂಡು. ಆ ಚೂರು ಮುಟ್ಟಾಂಡೆ ಉಂಡು. ಈ ಪೊಣ್ಣಡ ಒಂಜಿ ಬೇಲೆ ಸರಿ ಕಟ್ ಮಲ್ಪುಜಲ ಅವ. ಅತ್ ಈತ್ ಅಮ್ಮ, ಅರ್ಧ ವರ್ಷ ಅಂಡು. ಆತ್ರ ಖಾಲಿ ಮಲ್ತಿಜಿ ಮುರಣಿ ಆ ಕಾಲು. ಅವು ಚೂರು ಮುಟ್ಟಾಂಡೆ ಅವು. ಮಲ್ಲ ಬಿದಾಡ್ ಬೇರೆ ಹೊರನೆ ನಾನು ಪೂರ ಮುರ್ಕ ದೀಪಾಲ ಮಲ್. ಇಜ್ಜಪ್ಪ, ಮೂಲೆ ಬುಡ್ದು ನೆಟ್ಟೆ. ನೈಲ್ ಪಾಲಿಶ್ ಪಾಡ್ಯ ಅಲೆಗ್ ಪಾಡ್ದು ಆಯ್ತು. ಚೂರು ಸೈಡ್ ಸೈಡ್ ಆದಿತ್ತಿನ ಐನ ದೆಪ್ಪೆರ ರಿಮೋವರ್ ದೆತ್ತೊಂಡಲ್ಲ. ಅವು ರಿಮೋವರ್ ಅರ್ಧ ವರ್ಷ ಖಾಲಿ. ಎಂಚಿನ ಮಲ್ತಲಂದು ಗೊತ್ತಿಜಿ ಪರಿಯಲ್ಲ ಅಂದ್. ಕೋರಿ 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 ಬಕ್ಕ. ನಂಗೆ ಬೇಡ ಕೋರಿ. ನೋಲೋಲ್ ಕುಲ್ಲವನ ಗೊತ್ತಿಲ್ಲ ಅಂದು. ದಾಲೆ ಜೌಚೂರು ಬಾಕಿಲ್ ದೆತ್ತು ನಾವು ಆಯ್ತ ಕಿನ್ನಿದೊಟ್ಟಿಗೆ ಪೋಪುಂಡು. ಕೆಂಪುದವ ಈ ಕಿನ್ನಿದ, ಕಪ್ಪುದವ ಆ ಕಿನ್ನಿದ. ಅತ್ತೆ ಬೊಕ್ಕ ಅಲ್ತ ಗೂಡ್ದ ಅವು ಅಡೆ ಗೂಡ್ದ ಬರ್ಪುಂಡು. ಅಡೆಗ್ ಅವು ಅಲ್ಲಿ ಮಿತ್ತು ಕುಲ್ದಿಪ್ಪುಂಡು. ಏನ್ ರಾಪಣ್ಣ ಅನ್ನ ತಿರ್ತು ಬರ್ಪುಂಡು. ಹ್ಮ್. ಆ ಕುಲ್ಲ ಅವಡು ಜವ್ವೆ ಬಾಕಿಲ್ ತೆತ್ತನ ಪೋಪುಂಡು. ಆತೆ ಬೊಕ್ಕ ಪಂತಿ ಎರಡು ಬಿತ್ತಾಗ ಆತೆ ಬೊಕ್ಕ ದಾಲೆ. ಎನ್ನ ಪಿದಾಡ್ದಾಂಡು. ಅಮ್ಮ ಸೋಕ್ ಮಂತು ಪಿದಾಡ್ಪೇರು, ಕುಜಾಲ್ ಮಂತು ಸೋಕ್ ಕಟ್ವೇರು. ಆರ್ ಪಿದಾಡು ಒಂದುಲ್ಲೇರು ಫ್ರಜ್ ಬರ್ಪೆ. ಆಯನ ಒಂಜಿ ಕಾಮಿಡಿ ದಾದ ಪಂಡ, ಕುಂಕುಮನ್ ಏಪಲ್ ಇಡೆಗ್ ಇಡೆಗ್ ಪಡ್ಡ ಇನಿ ಇನಿ ಒಯ್ತೊಂದು ಅಂಗಿಡು ಮಾತಾಡ್ತೀನಿ. ಆಯ್ ಪೆರ್ನೆಗ್ ಓದಿತ್ತೆಗೆ ಪೆರ್ನೆಗ್. ಪೊಪ್ಪ ಮುಲ ನಮ್ಮ ರೆಡಿ ಆಂದಿಲ್ಲ. ಪೊಪ್ಪ ಮುಲ್ನೇರೊಂದುಲ್ಲೇರು. ಕೈ ಮುಗಿಯೊಂದುಲ್ಲೆ ಪೊಪ್ಪ. ನಮ್ಮ ಅಡುಬಿದ ತೀರಲೇಟಿ ಅಂಚ ಪಿದಡ್ನ. ಬಾಯ್. ಈರನ್ ತೂತುಜೇರಾ ನೆಟ್ ಮೇಯ್ನ್ ಈರ್ ಈರ ಮುಸುಂಡು ತೂ ಅಂದೆ ಮಾತಿಲ್ಲ. ಹಾಯ್ ಅಕ್ಕ, ಇದು ಸೋಕುಲ್ಲಾರ ಇದು ನೆಟ್ ಕಪ್ಪು ಕಪ್ಪು ಕರಿ ತೋಜಿರ್. ಇದಡ ಒಂದುಲ್ಲ ಮೆಹಂದಿ ಎರುದಿಲ್ಲ. ಲೇಟ್ ಅಪ್, ಲೇಟ್ ಅಪ್ and ಅನ್ನ ಪಿದಾಡುವೆ ಪೋಪ್ನೆ. ಕೆನ್ನಿಲ ಆಂಟಿಲ ಇಂಕಿ ಚಾಲೆಂಜ್ ಆಡ್ತಿತ್ತಾರೆ. ಸುರು ನಮ್ಮನೆ ಬಿದ್ದಾಡ್ನಿ, ಸುರು ನಮ್ಮನೆ ಬಿದ್ದಾಡ್ ನಿಂದಿ ತುಲೆ ಲಾ ಆನು ನಕ್ಲೆ ಬಿದ್ದಾಡ್ದಾನೆ, ಪೊಣ್ಣು ನಕ್ಲೆ ಬಿದ್ದಾಡ್ದಾತಿಜಿ. ಕೆಲವರು ನಮಕ್ಕೆ ಚಾಲೆಂಜ್ ಬಾಡಿಯರು ಮಾರೆ. ಆನು ನಕ್ಲೆಗೆ ಸುರು ನಮ್ಮನೆ ಬಿದ್ದಾಡ್ನಿ, ನಮ್ಮನೆ ಬಿದ್ದಾಡ್ನಿ ತೇರ್ನಲ್ಲ ಬಿದ್ದಾಡ್ದಾತಿಜಿ. ಅಣ್ಣರೇ, ಅಣ್ಣರೇ, ಎನ್ನ ಎಕಡೆ ಬಿದ್ದಾಡ್ದ? ಅಂದಪ್ಪ, ಅಂದ. ಯಾನು ನಮ್ಮ ಕಾತದಿಜ್ಜಿ ನಾ ಕುಲ್ಲಲ್. ಇಪ್ಪೊಂದು ಕುದಲ್ ಬರ್ತಿದೆ ಆತಿಜಿ. ಯಾನಿನ ಅಪ್ಪ ರೆಡಿ ಅನ್ಸುವ. ನಮಕ್ ಚಾಲೆಂಜ್ ಮಾಡುವ ಮಗ್ಗ. ಬೋಡಾ. ಯವ್ವ ಯವ್ವ, ಇಂತ ಬಿದ್ದಾಡ್ತಿದ್ರು. ಲಿಪ್ಟಿಕ್ ಲಪಕ ನೀನಾ. ಈ ಲಕ್ ಮಾರೇದಿ. ಹೀರೋಯಿನ್ ಬರ್ತಿದ್ದಾಳೆ, ಹೀರೋಯಿನ್ ಆಗಮನ. ಪರ ಬಲೆ ಮಾರೆ ಉತ್ತೇ ಮಾರ ಎಲ್ಲ ಬಲಿ. ನಿಧಾನ, ಸ್ಲೋ. ಕರ್ಮನಿಕ್ಕಿಲ್ಲ. ಪಂ. ನಮ್ಮ ಪಿದಾಡ್ದು ಪೋಂದುಲ್ಲ ಇತ್ತೆ. ಅಂಕ್ ವ್ಲಾಗ್ ಮನ್ಪೆರ ಆಯ್ಚಿ. ಬೇರೆ ನೆರೋಂದಿತ್ತೇರು. ನಮ್ಮನೆ ಬೇಗ ಬಿದಾಡ್ದ ಆಯ್ನ ಅತ್ತ ಪ್ರಜ್ಜು, ನಮ್ಮನೆ ಬೇಗ ಬಿದಾಡ್ದ ಆಯ್ನ. ಅದೇ ಕೊರಿದೆ ಬ್ಯಾಕ್ ಕೊರ್ ಪನ್ಪೆ ಕೈ. ನನ್ನ ಐಟ್ ಬಂಗಾರದಲ್ಲ ಉಂಟು ನನ್ನ ಬಿದಾಡೋದಿಲ್ಲ. ಕೃಷ್ಣ ಗುಂಜಿಗೆ ಮೂಗುತ್ತಿಲ್ಲ ಅಂಚನೆ ಅತ್ತಿಗೆ ನಾಕಿ ತಿಕ್ಕುವೇರ ನಿಧಿ ಸುಬ್ಬಯ್ಯ ಅಕ್ಕಿ ಪೂರ ಅವಳು ಉಪ್ಪು ಪೋಪುನಿ. ನಮ್ಮ ಇತ್ತೆ ಕಾತ ಒಂದಿಲ್ಲ ಅತ್ತಿಗೆ ನಕ್ಲೆಗ್ ಅಪ್ಪು ನಕ್ಲೆಗ್. ಕೃಷ್ಣಪ್ಪ, ಹಾಯ್ ಗಾಯ್ಸ್. ಹಾಯ್ ಹಾಯ್. ಅಕ್ಲ ಪೂರ ಪಿರಾವುಡು ಕುಲ್ಡ ಪಿರಾವುಡು ಪಾಡ್ದಾಕ್ಲೇನು ಪದ್ಯ ಸೋಕುಂಡು ಸೌಂಡ್ ಇಜ್ಜಿ. ಪರಮ ಸುಂದರಿ ಪದ್ಯ ಒಂದುಂಡು ಅದ ಕೃಷ್ಣ. ಎಂಕಿತ ಮೆಲ್ಕಾರ್ ಸ್ವಲ್ಪ ಉಲ್ಲ ವೆಯ್ಟ್ ಮಂತ ಉಂಡುಲ್ಲ ಮೆಲ್ಕಾರ್. ಪರಂ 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 ಪರಮ ಸುಂದರಿ. ಇತ್ತನೆ ಚಾರ್ಜ್ ಖಾಲಿ ಅಂಡ ಬೊಕ ಅವ್ಲು ಬೋದು ವ್ಲಾಗ್ ಮನ್ಪೆರ ಆಪು ಚಿಂಕ್. ಕೃಷ್ಣನ್ ಪಾತೆರಿ ಪೂರ ಬತ್ತೇರಿ ನಮ್ಮ. ಹಾಯ್ ಬರ್ತದೆ ಪೋಯಿನಾ. ಹಾಯ್ ಹಾಯ್. ಇದು ಸುಬ್ಬಯ್ಯ ದೋಜಿ ದೋಜಿ ಕತ್ತಲೆ ಪೂರ ಬತ್ತೇರಿ. ಅಂಶು, ಅಂಶು ತೋಜು. ಅಂಶು, ಹಾಯ್ ಅಂಶು. ತೋಜು ಅಂಶು ಕತ್ತಲೆ ಕತ್ತಲೆ ತೋಜು. ನಮ್ಮ ಅಡೆಗೆ ಪೋದು ಬೊಕ್ಕ ಕಂಟಿನ್ಯೂ. ಸೆಕೆಂಡ್ ಸಾಟರ್ಡೆ. ಅಂಚನೆ ಹಾಯ್ ಪಂಡ್ರ ಪಂತೇರು. ಸಾನ್ವಿ ಪನ್ಪುನಾರು ಮುರಾడింಚ ಪಂಡ್ಲ ಎಂಕೊಂಜಿ ಹಾಯ್ ಪನ್ಲೆಕ್ಕ ಅಂದ್. ಹಾಯ್ ಸಾನ್ವಿ. ಹಾಯ್ ಶಾಮಿ. ಬೊಕ್ಕ ಹರಿಪ್ರಸಾದ್ ಅಂದು ಈರು ಇರನ ಜೋಕ್ಲು ಮಾತೆರ್ಲ ಹಾಯ್ ಪನ್ಲೆ ಪಂತೇರು. ಯಾನ್ಲ ಕೃಷ್ಣ ಎಲ್ಲ ಮಾತ್ರೆ ಇಪ್ಪುನು. ಹಾಯ್ ಹರಿಪ್ರಸಾದ್ ಪನ್ಲೆ. ಹಾಯ್ ಹರಿಪ್ರಸಾದ್. ನೀಡ್ ಬೊಕ್ಕಣಪ್ಪ ಪೋಯ್ ಕರಿಯ ಪೋಯ್. ಹಾಯ್. ಹಾಯ್. ಬೊಕ್ಕ ಸಚಿತಾ ಎಂ ಬಿ ಗೌಡ ಆರ್ಲ ಹಾಯ್ ಪಂಡ್ರ ಪಂತೆರೆ ಎಂಡಾತ್ ಕೃಷ್ಣಡ. ಹಾಯ್ ಸಚಿತಾ ಪನ್ಲೆ, ಹಾಯ್ ಸಚಿತಾ ಪನ್ಲೆ. ಹಾಯ್ ಸಚಿತಾ. ಬೊಕ್ಕ ಶರತ್ ಕುಲಾಲ್ ಪನ್ಪುನಾರ್ ಹಾಯ್ ಪಂಡ್ರ ಪಂತೆರೆ. ಹಾಯ್ ಶರತ್ ತಿರೆಗು ಎಂಚೊಲ್ಲಾರು? ಪತ್ವಿ. ಪೃಥ್ವಿ ಪನ್ಪುನಾರು ಕೃಷ್ಣಡ ಹಾಯ್ ಪಂಡ್ರ ಪಂಡ್ರ ಪಂತೇರು. ಕೃಷ್ಣ ಹಾಯ್ ಪನ್ಲೆ, ಹಾಯ್ ಪೃಥ್ವಿ ಪನ್ಲೆ. ಹಾಯ್ ಪತ್ವಿ. ಪೃಥ್ವಿ. ಪತ್ವಿ. ಹಾ, ಬೊಕ್ಕ ನಮ್ಮ ಅಶೋಕ್ ಅಣ್ಣೆ ಆರು ಪಂತೇರು ಅರಮರಣಿ ಪೂವಪ್ಪಣ್ಣ ಗುಂಜಿ ಪಂದಿತ್ತೇರತೆ ಹೊನ್ನಮ್ಮಕ್ಕ ಅಂತ ಪೊದುದಿತ್ತೆ ಪೂವಪ್ಪಣ್ಣಗ ಆವತ್ತು ಅರೆ ಅರಮಗೆ ಮೂಲೆ ಉಳ್ಳಿಸಿದೆ ರಡ್ ಜನ ಜೋಕುಲ್ಲ ಆವ ಅಂತ ಪಂಡ್ರ ಪಂದಿತ್ತೇರು. ಇತ್ತೆ ಹೊನ್ನಮ್ಮಕ್ಕಗ್ ಎಂಗೇಜ್ಮೆಂಟಿಗೆ ಎರು ಚಂದ್ರಾಸ ಮೇಸ್ತ್ರಿ ಪನ್ಪುನಾರ್ ನೊಟ್ಟುಗು ಎಂಗೇಜ್ಮೆಂಟಿಗೆ. ಅಂಚ ಅಕ್ಲೆ ರಡ್ ಜನಕ್ಕೆ ವಿಶ್ ಮನ್ಪುಲೆ ಪಂದಿತ್ತೇರು. ಎಂಡ ಕೃಷ್ಣಡ ಹನಿಡ ಅಜ್ಜಿಡ ಏನ ಅಜ್ಜಿ ಇಜ್ಜಿ ಊರುಗು ಪೋತೇರು. ಯಾನ್ ಕೃಷ್ಣ ಮಾತ್ರ ಎಪ್ಪುನಿತ್ತೆ ಎಂಕ್ಲ ರಡ್ಡ್ ಜನ ವಿಶ್ ಮಲ್ಪುವ ಹೊನ್ನಮ್ಮಕ್ಕ ಬೊಕ್ಕ ಇಂಚಿ ಬಲ ಕೃಷ್ಣ. ಕೃಷ್ಣ ಇಂಚಿ ಬಾ. ಹೊನ್ನಮ್ಮಕ್ಕ ಬೊಕ್ಕ ಚಂದ್ರ ಸಣ್ಣ ನಿಕ್ಲೆಗ್ ಎಡ್ಡೆ ಆವಡು. ಎಂಕುಲ್ಲ ಬರ್ಪ ಲೆತ್ತುಂಡ ಮದಿಮೆಗ್ ಲೆಪ್ಪುಲ ಎಂಕ್ಲೆನ್ನ. ಪಲ್ಲೆ ಕೃಷ್ಣ ಹಾಯ್ ಪಲ್ಲೆ. ಹೊನ್ನಮ್ಮಕ್ಕ, ಹೊನ್ನಮ್ಮಕ್ಕ ಬೊಕ್ಕ ಚಂದ್ರಾಸ ಮಾಮ, ಚಂದ್ರಾಸ ಮಾಮ. ಹಾಯ್ ಚಂದ್ರ. ಹೊನ್ನಮ್ಮಕ್ಕ. ಚೆನ್ನಮ್ಮಕ್ಕ. ಚೆನ್ನಮ್ಮಕ್ಕ ಮಾರೆ, ಹೊನ್ನಮ್ಮಕ್ಕ ಚೇಂಜ್ ಮಲ್ತೆ ಕೃಷ್ಣೆ. ಹೊನ್ನಮ್ಮಕ್ಕ. ಹೊನ್ನಮ್ಮಕ್ಕ. ಅಂಚನೆ ನೀಷ್ಮಾ, ನಿಶಾ, ಸೋನು, ಲೀಲಾ, ಕೌಶಿಕ್ ಈತ್ ಜನಕ್ಲ ಹಾಯ್ ಹಾಯ್ ಹಾಯ್. ಅಂಚನೆ ಆಶಾ ಕಣ್ಣೆ ಪಂದಿತ್ತೇರು ಚಂದ್ರ ಸಣ್ಣ ಬೊಕ್ಕ ಹೊನ್ನಮ್ಮಕ್ಕಗ್ ವಿಶ್ ಮಲ್ತತೆ. ಆನ್ ಯಾಲ ಕೃಷ್ಣಲ್ ವಿಶ್ ಮಲ್ತ ಫೆಬ್ರವರಿ 30ಗ್ ಮದಿಮೆ ಅಂದ್. ಫೆಬ್ರವರಿ 30 ಜಾಂಡಲ್ ಎಂಚ ಮದಿಮೆ ಮಲ್ಪೆರೆ ಗೊತ್ತುಜ್ಜಿ. ಮದಿಮೆಗ್ ಲೆಪ್ಪ ಲೆಪ್ಪುಲೆ ಪಂತೆ ಅಶೋಕಣ್ಣ, ಈ ರೇತು ತಾರೀಖಿಗೆ ಲೆಪ್ಪುವರು ತೂವೊಡು ಎಂಕ್. ಫೆಬ್ರವರಿ 30 ಡೇಟ್ ಇಜ್ಜತ್ತ, ಫೆಬ್ರವರಿ 28 ಅತ್ತ, ಬೊಕ 30ಗೆ ಎಂಚ ಮದಿಮೆ? ಕನ್ಫ್ಯೂಸ್ ಆವೊಂದುಂಡು ಎಂಕ್. ಇದು ದಾದ ಪಂಡ ದಾದೆ ಕಂಚ ಪಂಡರಂದು ಗೊತ್ತುಜ್ಜಿ. ಕುಶಾಲ್ಗ್ ದಾದಿಪ್ಪೆ ಕಡೆ ಕೇಂಡ ಕುಶಾಲ್ಗ್ ಅಂದ್ ಪಂಡರು. ಎನಿವೆ ಮದಿಮೆ ಉಂಡು, ಮದಿಮೆ ಅಂತೂ ಗ್ಯಾರಂಟಿ ಉಂಡತ್ತ. ಸೊ ಹೊನ್ನಮ್ಮಕ್ಕ ಅಂಡ್ ಚಂದ್ರ ಸಣ್ಣ ನಿಕ್ಲೆಗ್ ಎಡ್ಡೆ ಅವಾರ್ಡ್. ನಿಕ್ಲೆಗ್ ರಡ್ಡ್ ಜನಕ್ಲ ಎಡ್ಡೆ ಅವಾರ್ಡ್. ಆಯ್ನತ್ ಬೇಗ ಮದಿಮೆ ಪೂರ ಆದ್ ನಿಕ್ಲ ದಾಂಪತ್ಯ ಜೀವನ ಶುರು ಆವಡ್. ಅಂಚನೆ ನೀತ ಎಲ್ಲದ ವಿಡಿಯೋಡು ಕೂಡ ತಿಕ್ಕುದ. ಆತೇಟ ಮಾತೆರ್ಲ ಖುಷಿ ಆದಿತ್ತೆ. ಮಾತೆರ್ಲ. ಮಾತೆರೆಲ್ಲ ಖುಷಿ ಒಳ್ಳೆ. ಜೈ ರಾಧೆ ಕೃಷ್ಣ. ಜೈ ರಾಧೆ ಜೈ. ಕೃಷ್ಣ ಕೃಷ್ಣ ಮುರಿ ಕೃಷ್ಣ ಕೃಷ್ಣ ಮುರಿ ಕೃಷ್ಣ ಕೃಷ್ಣ.